ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಹೆಂಚಳು ಮಾತೆಲ್ಲ ಥರ ಇನ್ನೇನಂಜಿ ಒಂಜಿ ಆನ್ಲೈನ್ ಒಂಜಿ ಐಟಮ್ ಆರ್ಡರ್ ಮಾಡ್ತದೆ ಪಂಡ ಒಂದೊಂಜಿ ಸೇಫ್ಟಿ ಶೂ ಒಂದು ಬಟ್ ಕರಾಮ್ ಕಂಪನಿಯಿಂದ. ಸೊ ಇತ್ತೇನೆ ನಮ್ಮ ಅನ್ಬಾಕ್ಸ್ ಮಾಡ್ತಗ ಇಂಚವರ ಉಂಡು ಅಂತಗ ತುಳಿಕೆ ಏನು ಬಾಕ್ಸ್ ತೆಗೆ ತೆಗೆದ್ರೆ ಪಂಡ ಫುಲ್ ಗಮ್ ಟೇಪ್ ಬಾರ್ದು ಕರೆಕ್ಟ್ ಪ್ಯಾಕ್ ಮಾಡ್ತದೆ. ಬರ್ಸೋ ಟೈಮ್ ಅಂತ ನೀರು ಕುಡಿದು ಥರ ಚಂಡಿಯಾರ ಬಲ್ಲಿ ಮಾಡಿದೆ ನಮ್ಮ ಏನೇನು ಪ್ಯಾಕ್ನು ಓಪನ್ ಮಾಡ್ಬೋದು ಪಂಡ ಕೆಲ ಸರ್ತಿ ನಂಬಿರೋ ಅಬ್ಜೆಕ್ಟ್ ಐಟಮು ಓ ರೀತಿ ಕೊಡ್ತಿರ ಬಂದು ಕೆಲ ಸರ್ತಿ ಪರತ್ತಲ್ಲ ಪ್ಯಾಕ್ ಅಂತ ಮನ್ಕರ ಬಲ್ಲಿ ಆಯ್ತಾ. ಈ ರೀತಿ ಓಪನ್ ಆಗೋದು ತುಲೆ ಕರಮ್ ಮೆನ್ಷನ್ ಉಂಟು ತುಲೆ ತುಲೆ ಫೈನಲ್ ಅದು ದಿನ ಎದ್ರದ ಕವರ್ ಪೂರ ರಿಮ್ ಮಲ್ತೆ ಜಸ್ಟ್ ನೀನು ನಮ್ಮ ಈ ಬಾಕ್ಸ್ ಓಪನ್ ಮಾಡ್ಬೇಕ ಇಲ್ಲ ಈ ರೀತಿ ಇದು ಪೇಪರ್ ಬರ್ತಾರೆ ಶೂ ತೋಜೊಂದು ತುದಿಲಿ ತುಳೆ ಈ ರೀತಿದ ಶೂ ಒಂದು ಸೇಫ್ಟಿ ಶೂ ಪಂಡ ಕೆಲವು ಸೈಟ್ ಬರ ಪೋನಾಗ ಈ ರೀತಿದ ಬಡ ಪ್ಲೇಟಿ ಸೊ ಒಂಚೂರು ಬ್ರ್ಯಾಂಡೆಡ್ ಒಂದು ತುಳೆ ಪಂಡ ಸೈಜ್ ಚೂರು ಮಲ್ಲೆ ತೋಜೊಂದುಂಡು ತುಲೆ ಈ ಥರ ಶೂತ ಅಡಿಭಾಗ ತುಲೆ ಏತ್ ದಪ್ಪಣ್ಣು ತುಲೆ ಮುಲ್ಪ ತುಲೆ ಸಿಕ್ಕಾಪಟ್ಟೆ ಆರ್ಡ್ರ್ ಉಂಡು ಫ್ರಂಟ್ ಸೈಡ್ ತುಲೆ ಪಂಡಂದೇನ ವಿಶೇಷದಲ್ಲಿ ಪಂಡದಕ್ಕೆ ಆಣಿ ಆವಡಬೇಕು ಇಂಚಿನ ಕೆಲವು ಶಾರ್ಪ್ ಆಯ್ನ ಇಂಚಿನ ಐಟಮ್ದ ಪಕ್ಕದಕ್ಕೆ ಪೊಗ್ಗುಜಿ ಅಲ್ಲ ಈ ಒಂಜಿ ಪೋರ್ಷನ್ಗೆ ಪಂಡ ನಿಗ್ಲ ಕಾರ್ನ ಪೂರ ಆತ್ ಸೇಫ್ಟಿ ಅದು ನಿಡುಂಡು ಪಂಡ ಬೇತೆ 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 ರೀತಿದ ಟೈಪ್ ಶೂ ಬರ್ಪುಂಡು ಪಂಡ ಇಲೆಕ್ಟ್ರಿಕಲ್ಗೆ ಬೇತೆ ಪೂರ ಹಾಕಿಲ್ಲ ಬೇತೆ ಬೇತೆ ಟೈಪ್ದ ಉಂಡು ಬ್ರ್ಯಾಂಡೆಡ್ ಉಂಡು ಕೆಲವೊಂಜಿ ಪ್ರಾಜೆಕ್ಟ್ ಇಂಚಿನವೇ ಶೂ ಪೌಡರ್ ಪಡೆದು ಮೆನ್ಷನ್ ಮಾಡ್ತಾ ಹೋಗ್ತಾರೆ. ಸೊ ಅದಕ್ಕೋಸ್ಕರ ಏನಂಜಿ ಶೂ ಪರ್ಚೇಸ್ ಮಾಡ್ತಾನೆ ಪಳೆ ಒಂದಿನ ತಿರ್ತಮೈ ಭಾಗ ಈ ರೀತಿ ಉಂಡು ಮುಖ ಒಂದಿನ ಟೋಟಲ್ ಪನೀರ್ ಪಂಡ ಮಸ್ತ್ ಎಡ್ಡೆಂಡವು ಪಂಡ ನಿಮಗೆ ಸೇಫ್ಟಿ ಜಾಸ್ತಿ ಉಪ್ಪುಣುತ್ತೆ ಈ ರೀತಿ ಉಂಡು. ಇದರಿಂದ ಮುಂದೆ ಪಾರ್ದು ಒಂದು ಸರ್ತಿ ವಾಕ್ ಮಲ್ತವೆ ಇಂಚ ಪೂರ ಆಪನ್ ಮಾಡೋದು ಕಂಫರ್ಟೇಬಲ್ ಉಂಡ ತಿಜ್ಜ ನಮ್ಮ ತೂಕ ಇಂದಿನ ಇಂಚ ಎತ್ತು ಕಂಫರ್ಟೇಬಲ್ ಉಂಡು ತೂಕದಮ್ಮ ಈ ಒಂಜಿ ಸೇಫ್ಟಿ ಶೂ ಲೆಗ್ ಕರೆಕ್ಟ್ ಅದು ವಾಕ್ ಮಾಡ್ಬಿಟ್ಟ ಟೈಮ್ ಇಂಚ ಪೂರ ಆಪಣ ತೂಕ ಕೆಲವೊಂದು ಸೇಫ್ಟಿ ಶೂ ಭಯಂಕರ ದಿನ್ನಾಪುಂಡು. ಸೊ ಇಂದೊಂಜಿ ಓ ಲುಕ್ ಬರ್ಕೊಂಡು ತೂಕ ಇತ್ತೆ ತುಳೆ ಫ್ರೆಂಡ್ಸ್ ತುಳೆ ಪಡ ಮಸ್ತ್ ಕಂಫರ್ಟೇಬಲ್ ಉಂಡು. ಈ ಬಾಕಿ ಶೂ ಪೂರ ಕಂಪೇರ್ ಮಾಡ್ತಾರ ಇಂದು ಒಂಜಿ ಎಡ್ಡೆ ಶೂ ಪಡ ನರ್ತೊಂದು ಪಾರ ಭಾರಿ ಖುಷಿ ಆಗುಂಡು. ನಿಗ್ಲೆ ಸೈಟ್ ಪೂರ ಪಂಡ ಕೆಲವೊಂಜಿ ಶೂಗಳು ಪೂರ ಇಂಚ ಪುಂಡ ದಿಂಜ ವೆಯ್ಟ್ ಪುಡು ಬಟ್ ಒಂದು ಲೈಟ್ ವೆಯ್ಟ್ ವಾಕ್ ಮನ್ಕರ ಭಾರಿ ಸೂಪರ್ ಆಗುಂಡು ತುಳೆ ಈ ರೀತಿ ಮಸ್ತ್ ಮಜಾ ಆಗುಂಡು. ತುಯಿರತ್ತ ಫ್ರೆಂಡ್ಸ್ ಕರಮ್ ಸೇಫ್ಟಿ ಶೂತ ವಿಶೇಷತೆಗಳು ಪಂಡ ವಿಶೇಷದ ಉಂಡ ಮಲ್ಲ ವಿಶೇಷ ಅಲಜಿ ಪಂಡ ಎಡ್ಡೆ ಉಂಡು ನನ್ನ ಒಂಜಿ ಇಂದು ತುಯಿರದ ಫ್ರೆಂಡ್ಸ್ ಒಂಜಿ ಕರಮ್ ಸೇಫ್ಟಿ ಶೂ ಪಂಡ ಎಡ್ಡೆ ರೀತಿಡ್ ವಾಕ್ ಮನ್ಕರ ಆಪಂಡ ಬೊಕ್ಕ ಸೈಟ್ಲ ಅಂಜನೆ ಪೋನಾಗ ಸೈಟ್ ವರ್ಕ್ ಮನ್ಪನಾಗ್ಲಿ ಭಾರಿ ಎಡ್ಡೆ ಅವು ಪಂಡ ಲೈಟ್ ವೆಯ್ಟ್ ಅದು ನಿಗ್ಲೆಗ್ ಜಾಸ್ತಿ
ವೈಟ್ ತೋಜುಜಿ ಪಂಡ ಎಂಕ್ ತೂಯಿನ ಮಟ್ಟಿಗೆ ಏನು ತೂಯಿನ ಮಟ್ಟಿಗೆ ಎಡ್ಡೆ ಉಂಡು ಪಂಡ ಇಂಕೊಂಜಿ ಎಡ್ಡೆ ರೀತಿದ ಒಂಜಿ ಕಂಫರ್ಟ್ನೆಸ್ ತಿಕ್ಕೊಂದುಂಡು ಸೊ ಇತ್ತೆಲ್ಲ ವಾಕ್ ಮಾಡ್ತದಲ್ಲೇ ಈ ರೀತಿ ಎಡ್ಡೆ ಫೀಲ್ ಆಪುಂಡು ಪಂಡ ಜಾಸ್ತಿ ವೆಯ್ಟ್ ಇಜ್ಜಿ. ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಲೆ ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತೊಂದು ಬಾಯ್ ಬಾಯ್.